ನ್ಯೂಸ್ನ Facebook page like ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ bell icon click ಮಾಡಿ. ವಿ 4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Comedy Premier League, Comedy Premier League, Comedy Premier League. ഭദ്രഘടകം കയ്യിലേന്തും തമ്പോലടി നല്ല ചെണ്ടിതിരുമുമിച്ചെന്നു കളി കളി തുടങ്ങി. ಎನ್ನಲ ಒಂಜಿ ಜನ್ಮನ ಪುದಾರು ಸೋಬೆ ಜೀವನ ಇಡೀ ಶೋಭನ ಲೋಭನ ಪತ್ತವನಟ್ಟೇ ಆಂಡ್. ಎನ್ನ ದನಿ ಪಂಡಿತಿ ಒಂಜರ ತಿಂಗೊಲಾಂಡ್ ಬೊಂಬೈ ಪೋದು ಸೈದೇನ ಬದುಕದೇನ ದೇವರಿಗೆ ಗೊತ್ತು. ಓಲ ಬೊಂಬೈಡಿ ಲೇಡೀಸ್ ಬಾರ್ಗ್ ಮಿನಿ ಸೇರಿದನ ಆ ಪರಮಾತ್ಮಗೇ ಗೊತ್ತು. ನಮಸ್ಕಾರ ಬಕ್ಕ. ಪಂಡಿತರುಲ್ಲೆರ? ಪಂಡಿತೇರು, ಪಂಡಿತೇರು ಜರಾರ್ ಸೈದೇರು. ಏಪ? ಒಂಜಿ ಒಂಜಾರು ತಿಂಗೊಲಾನ್ ಸೈದು. ಎಂಚ? ಎಂಜಿನ ಬೊಡ್ಚಾಂದಿನ ಸೀಕ ಮತ ಬತ್ತಿನಿ ಜನಕ ಕಿರ್ಮ ಒಂದು ಮತ ಇತ್ತನ ಮಗ ಸೈತನ್. ಅಂದ, ಇತ್ತ ಮರ್ದಿಯರ್ ಕೊರ್ಪಿನ್ ಬೊಕ? ಮರ್ದ್ಯಾನ್ ಕೊರ್ಪುಣಿ. ಅಂದ? ಹಾ. ದುಂಬು ಪಂಡಿತೇರು ಕೊರವಂತಿನತ? ಪಂಡಿತೇರು, ಪಂಡಿತೇರು ಕರ್ಮ ಕೊರೊಂತಿನ. ಯಾನ್ ಕಡೆ ಒಂದಿನಿ, ಆ ಜನ ಖಾಲಿ ನಕ್ಕ ಉಂತಿನಿ. ಅಂದ? ಹಾ. ಒಂದು ಮೂಲು ಗೋಡೆಡ್ ಒಂಜಿ ಅರ್ನ ನಾಟಿ ವೈದ್ಯಗೆ ಸನ್ಮಾನ ತಿನ್ನ ಫೋಟೋ ಇತ್ತನ ತಾವು. ಫೋಟೋ? ಹಾ. ಪಂಡಿತರ್ನ ಫೋಟೋ ಬೆತ್ತಕದೆ. ಓ, ಗ್ಲಾಸ್ ದಾರಿನ. ಹಾ, ಆಯ್ತು, ಒಂಜಿ ತುಂಡು ಗ್ಲಾಸ್ ಮಾಡ್ ತೋರ್ ನೆಗದೀತೆ. ಅತ್ತು ಬೊಕ ಆಯ್ತ ಫ್ರೇಮ್ ಪೂರ? ಫ್ರೇಮ್ ಪೊಲ್ತು ದಿಕ್ಕೆಲ್ದಿತ್ತೆ. ಬೊಕ ಎನ್ನ ಫೋಟೋ ಇತ್ತನ ಅರ್ನ ಒಂಜಿ ಸೋಕುದ. ಆರ್ನ ಫೋಟೋ? ಹಾ, ಹಾ. ಜೋಕ್ಲೆ ಗೊಬ್ಬರ ಕೊರ್ತೆ ಇತ್ತೆ, ಜೋಕುಲು ಮೀಸೆ ಉಡುಪ ಅಂದುಲ್ಲೆ. ನೇ ಆಜಂದ ವಿಷಯದಾಗಿ ಪಂಡಿತ ನಮ್ಮೆನ ಹಿರಿಯಗ ಮರ್ದು ಕೊರ್ನಾಣತಿ. ಅಂದ್. ಹಿರಿಯತೆ ಹಿರಿಯಗ ಎಂಜಿನ? ಎಂಕ್ ಕೋಲ್ಡ್. ಎಂಜಿನ ಜಾಪಾವ ಎಂಜಿನೆ ಇರು ಅಂಗಡಿ ವೈದಿನೇ. ಅಂಚತ್ತು ಕೋಲ್ಡ್ ಮಂಡ ಶೀತ ಜ್ವರ. ಆ ಶೀತ ಆ, ಕುಲ್ಲೆ ಕುಲ್ಲೆ ಕುಲ್ಲೆ. ರಡ್ಡರೆ ಮೂಜೆ ಕಾಲು ಆಜೆ ಮುಕ್ಕಾಲು. ಒಂದು ದಾದೆ? ಎನ್ನ ಸ್ಪೆಷಲ್ ಉಂಡು, ಯಾನ್ ಇಂಚಿ ಇಂಚಿ ತೂದು ಲೇಪ ಕೊರ್ಪುಣಿ. ಛೇ, ಈರ್ ಇಂಚಿ ಇಂಚಿ ತೂಪಿನ ಇಂಚಿ ಇಂಚಿ ತೂದು ಕೊಡ್ತೋಲಿ. ದ್ಯಾ ಇರೋ ನಮ್ಮದು ಗುಲ್ಲೆ ಕೈ ಕೊರ್ಲೆ. ಇಂಜಿನ ಮದ್ಮೆ ಕವರ್ ಜೇರ ವೈದಿನಿ ಕೈ ಕೊರ್ಲಿ. ಇತ್ತೆ ಮೂಜತ್ತ? ಇತ್ತೆ ಅಂದತ್ತ ದುಂಬುರ್ದಲ್ಲ ಮೂಜಿ. ಶೀತ ಜ್ವರ ಸುರಾದ್ ಇರೇಗ ಮೂಜಿ ದಿನ ಆಯ್ನ ತಾನ್ ಪನ್ನಿ ನಾನು. ಯಾನ್ ಲವ್ವೇ ಬಂಡೀನಿ, ಮೂಜಿ ದಿನ ಆಂಡ್ ಬಂಡಿ. ನೇ ಇತ್ತೆ ಲೇಪ ಮತ ಕೊರ್ಪೆ, ಮರತು ಮತ ಕೊರ್ಪೆ. ಆ ಮುನ್ನೊಡಿತಿನ ಮತ ದೆಪ್ಲೆ, ಮುಸುಂಡು ದೆಪ್ಲೆ. ಅವ್ ಅವ್. ಕುಲ್ಲೆ ಬತ್ತೆ. ಆವ್ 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 ಆವ್. ಲೇಪ ಕನಪೆ ಬತ್ತೆ. ಆವ್ ಆವ್. ಪಂಡಿತರು. ಆ. ಈರೇಪ ಬತ್ತೀನಿ? ಯಾನ್ ಎನ್ನ ಪ್ರೇಮನು ಪೊಲ್ತು ದಿಕ್ಕೆಲ್ ದಿನಗಡೆ ಬೈದೆ ಮಾಕ್ಕ. ಯಾನ್ ಇಜ್ಜ ನಿನ್ನ ಒಂಜರ ತಿಂಗಳು ದಾದಾಪುರಂ ಅಂತ ಸಾಯ್ತ ಮಾರ. ಎನ್ನ ಪಾಠವನ್ನು ಜೋಕ್ಲೇ ಕೊರ್ಬೇರ ಕೊಡ್ತಾತ, ಐಕುಲು ಮೀಸೆ ಬಿಡುಪ ಒಂದು ಲೇರು. ನಿನ್ನಂಚಿನಕ್ಲೇನ್ ದೀತೆ ಅತ್ತ ಎಂಕ ಹಾಕೊಡ್ಮೆ ನಮ್ಮ ಏಯ್. ಏರೋ ಸುದ್ದಿ ಸುಲಕ ಜನಿತ ಯಾನೆ ದನಿ ಆಯ್ನಿ. ಆತ ಅಂದ ಮರ್ಯಾದನಿ ಈ ಲೇಪು ನಾಯ್ದಲಕ ಕುಲು ಒಂದ್ ಕೊಡಲ್ಪ ಪೋ. ನಿಕ್ಲೆ ಪೂರ ಬಾರಿ ಅಭ್ಯಾಸ ಆತನ್ ಬೇ. ಒಂಜಿ ದನಿ ಒಂಜಿ ಕೊಟ್ಟು ಇಜ್ಜೆ ಬಂಡ ಬಾರಿ ರಾಪಾರ್, ನಿಕುಲು ಬಾರಿ ರಾಪಾರ್ ಏರ್ಲ ದಾನೆ. ಎಂಜಿನಿ? ಆ. ಒಂಜಾರು ತಿಂಗಳು ಬೊಂಬೈ ಬೋದು ಬತ್ತಿ ಬಾರಿ ಪೊರ್ಲ ಆತಾರ. ಅಂದ, ಅಲ್ಪ ಪಂಡೇರ್ ಪೊಂಜೋಕುಲು. ಇಂದು ಈರ್ ಬೊಂಬೈ ದಾದ ಅಂತ ಅಂತೀನಿ. ಯಾನ? ಹಾ. ಒಂಜಾರ ತಿಂಗಳು ಒಂದುವೇ ಮಂತಿನ್ ಬೇ. ನಮ್ದು ಊಟ ನಿಮ್ದು ಇಲ್ಲ, ಊಟ ನಮ್ದು ಎಣ್ಣೆ ನಿಮ್ದು. ಸಾರಿ ಪಾರ್ನಿಲ್ಲ ನಿಂಗಿಲ್ಲ ಜೆತ್ತಿನಿ. ಅಂದ, ಚಾನ್ಸ್ ಇರ್ನ. ನಮ್ಮ ಹಾ. ಈತ ಕುಡ್ಲಾಡ್ ದಾದ ಒಂದುಂಡು ಬಾರಿ. ಕುಡ್ಲಾಡು. ಹಾ. ಕುಡ್ಲಾಡು ರಡ್ಡು ವಾರ ದಿಂಜಿ ಮಾತೆರ್ನ ಬೈಡ್ ಅಂಬಡೇನೆ. ರಡ್ಡು ವಾರ ಬುಡಿ, ಇತ್ತೆ ಬತ್ತು ಪೋಯಿನ ಕಲ್ಲ ಬೈಡ್ಲ ಅಂಬಡೇನೆ. ಪಂಡ? ಕಿಟ್ಟ ಕಿಟ್ಟ ಕಿಟ್ಟ. Gym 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 gym. ಅಂಬಡ ಕಿಟ್ಟ. Gym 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 gym. ನಮ್ಮ ಕಿಟ್ಟ ಕಿಟ್ಟ. Gym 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 gym. ಅಂಬಡೆ ಬಿಟ್ಟ. ಅತಮೆ ಪೂರ ಅಂಬಡೆ ಬುಡ್ನೇರ್ನ ಅವಳು ಬನಸು ವಡೆ ಪೂರ ಏರ್ಮೆ ತಿನ್ರೆ. ಛೇ, ಇಂದ ಆಂಡ್ ಸುರಂಪು ಗಬ್ಬತೇವಾ ಇಂದಮ್ಮೆ. ಹಾ. ಮರ್ತು ಮನ್ ಪೋತೈ. ಮರ್ತು ಮತ ಮಂತೇನೆ. ಹಾ. ಮರ್ತು ಮಂತಿತ್ತೇನೆ. ಅಂದ, ಇತ್ತ ನಮ್ಮ ಯಾನ್ ಇಜ್ಜನ ಬಗ್ಗೆ ಇರಕಿನಕುಲು ಪೂರ ಬೈದೇರಾ ಮಾತ ಬರಂತೀರಿ ಮಾತರೆ ಮರ್ತು ಕೊರಂತೇನ್ ಅಂದ ಕೊರೊಂತಾನೆ. Okay okay okay. ಮರ್ಯಾದೆ ನಕ್ಕೊಂದು ಕುಲ್ಲು ಕುಲ್ಲ ಕುಲ್ಲ ಪೂರ ಕಾಲ ತದ್ದು. ಹಾ, ಕಾಲ ತದ್ದು ಮತ್ತವಳು ಬೆತ್ತದಾನೆ ಇಡೇ ಬೈದಿನಿ ಎರ್ತೋ ಮಾತಾ ಪೆತ್ತ ಲಂಬಾ ಪನ್ಪಿ ನಿನ್ನ ಒಪ್ಪ ಪನೊಂದು ಐಸ. ಆಡಾಡು ಒಂಜಿ ಕೊಡು ಒಂಜಿ ಕೊಡು ನಿಲ್ಲ ಮಾರ ಓ ಒಂದು stand bot stand bot stand bot. ಎನ್ನದಾದ ಬುಲೆಟ? పండి గుడ్ల పంచి పడినట్టు హుషారుల్లా. ಅಯ್ಯೋ, ಮರ್ಲಾರ್ ಲಗಡಿ ತೆತ್ತದಮ್ಮ. ಏ, ಇತ್ತ ಉಲ ಹಿಡಿತೀನ ಈ ಚೆಕ್ ಯಾನ್ ಪೆತ್ತ ಅಂದೆ ನೀನಿ. ಬಾರಿ ಲಕ್ಷಂದ ಉಡುಗೆ ಮತ್ತೆ. ಏ ರಾಯ್. ಹಾ, ఆయన ಮೋನೆಡ್ ಒಂದ್ ಸೈಡ್ ಫುಲ್ ಮಚ್ಚಂಡು. మచ్చ కర్మ. ఏ? ఏంది అప్ప గంటల దాని సైలెన్సర్ the బరిట అండలావిడి నెత్త బరిట అత్తి. ಫ್ಯಾನ್ ದ್ಯಾಗ್ ಬೇ. ಓ, ಫ್ಯಾನ್ ದ್ಯಾಗ್. యా ఎంజిన పన్పరి ఎక్కడి నుంచి కేలింజి రా ఉంటుంది. ಕೆಲೆಂಜಿರ ನಿಕಲೆಂಜ ಮಾರ್ಗ ಪೆಲಕೈ ಮಾರ್ನ. ಏಯ್ ಏಯ್, ಏರ್ ನಿಕುಲು, ಏರು ಏರು. ನಾಯಿಲು. ಏ? ಆತಾತು, ನಾಯಿ ಚುಚ್ಚುದ್ರ ಐಕ್ ಬೈದಿನಿ. ಓ ದೇವ, ನಾಯಿ ಚುಚ್ಚಿನ ಮರ್ತು ಕೊರ್ಪುಜಿ. ಅವ್ ಡಾಕ್ಟರ್ ನಡೆ ಪೋಡು. ಯಾನ್ ಪಂಡಿತೆ, ಯಾನ್ ಲೇಪ ಖಾಲಿ ಕೊರ್ಪಿನಿ. ಇಜ್ಜಿಜ್ಜಿ, ಯಾನ್ ಅವ್ರು ಬೋರ್ಡ್ ಉಡ್ತೀಯ. ದಾದಂದು? ಸೀತಾ ತೆಮ್ಮ ಐಟ್ ಬಕ್ಕ ಪಿಸ್ತೂಲು ಬಕ್ಕ ಪಲ್ಸರ್. ಅಣ್ಣ, ಪಿಸ್ತೂಲ್ ಅತ್ತು, ಪಿಸ್ತೂಲ ಬೊಕ ಪಲ್ಸರ್ ಅತ್ತು, ಅಲ್ಸರ್ ಬೇ. ಬಕ್ಕ ಬರೆದಿತ್ತಾರೆ. ದಾದಂದು? ನಾಯಿ ಕೆಮ್ಮಿಗೆ ಮದ್ದು ಕೊಡಲಾಗುವುದು ಅಂದು. ಅಂದ ನಾಯಿ ಕೆಮ್ಮು ಮರ್ದು ಕೊರ್ಪೆ. ಅಣ್ಣ, ನಾಯಿ ಚುಚಿದಿನೇ ಕೊರ್ರೆ ಅಪ್ಪಿ. ನಾಯಿ ಕೆಮ್ಮುಗಳ ಮರ್ದು ಕೊರಡಂಡ ಅಮ್ಮೆ. ನಾಯಿದೆಲ್ಲ ಕಮ್ಮುಲ್ ತೆಮ್ಮಲ ಪೋಡು. ಆ ಕೊರ್ಕ ಕೊರ್ಕ. ಹಾ, ಇದ್ದಾನೆ. ಮರ್ತು ಕೊರ್ಕೆ, ನಾಯಿ ತುಚ್ಚಿನಕ ಮರ್ತು ಕೊರ್ಕ. ಈ ರಿಜ್ಜನ್ನ ಪಗ ರಡ್ಡು ಜನಕ ನಾಯಿ ತುಚ್ಚಿನಕ್ಲೆಗೆ ಮರ್ತು ಕೊರ್ತೆ. ಅಂದ? ಆ. ಇತ್ತ ಎಂಚೊಲ್ಲಿ ರಕುಲು? ಅಕುಲು ಸೈ ಇದೇರು, ಅಕುಲ ಸೈ ಹೇಳಿ. ಅಂದ? ಆ, ಆ, ಆ. పండితారా? ಓ. ಈರೆ ಆಪ ಕೊರ್ಪರ್ಗೆ ತಿನ್ರ. ಆ ಪತ್ತು ಮಾರೆ ನನ್ನ ಪನ್ನೊಂದು ಬರೊಚ್ಚಿ, ಯಾನ್ ಲೇಪ ಕೊರ್ಪಿನಿ. ಹ್ಮ್. ಅವೇ ಏಪ ಕೊರ್ಪಾರು. ಇತ್ತೆ ಕೊರೋ ಗಾಯ ತೂವಡು, ಗಾಯ ಕೋತು ಅಂದ ಕೊರ್ರೆ ಅಪ್ಪಜಿ ಅವ. ದೇರ್ಪು ಮುಂಡು ದೇರ್ಪು ಎರೆಗಿಯ ನಾಯಿ ತುಚ್ಚಿದಿನ ಎರೆಗಿಯ. ಆ ನಾಯಿ ತುಚ್ಚಿದಿನ ಎರೆಗಿ. ಹಾಗೆ. ಮಗ, ಈ ನಿನ್ನ ಅಂಗಡ್ದ ಸೆಟರ್ ದಾದ್ಯಪ್ಪ. ಹ್ಮ್, ಬ್ಯಾಕ್ ಸೈಡ್ ತುಯ್ಯರ ಅಪ್ಪುಜಿ. ಏಯ್, ಇದೇ ಕುರುಬಾಕಿಲಿ ಪೋಪ ಮಾರೆ. ಯಾನ ಪೇಷಂಟ್ ಕಂಡೀಷನ್ ತೋರೆ ಹೋಯ್ನಿ. ಈ ಕಂಡೀಷನ್ ತುಯ್ಯರೆ ಪೋಯಿನತ್ತ ಕಂಡಿಡ್ ಪೀಸಲೇನು ನಿಲ್ಕರೆ ಪೋಯಿನ ಗೊತ್ತಾಯ್ತು ಮಾರೆ. ಭಯಂತಿ. ಅಯ್ಯೋ. ಬಾಗ ಮೂಜಾತನು ದಾಲ ಮನ್ ಪೆರ ಅಪ್ಪುಜಿ. ನಮ್ಮೆ ಸ್ಟಿಕ್ ಕೊರು. ಎಂಜೆ? ಅಯ್ಯೋ. ಸ್ಟಿಕ್ ಕೊರ್ಂಬೆ. ಅವು ಮೊಬೈಲ್ಗೆ ಪೂರ ತಿಕ್ಕದು. ಆ ಕೋಲು. ಕೋಲು. ಚೆಕ್, ಎಂಚಿನ ಗ್ರಾಮೀಣ ಪ್ರತಿಭೆ ಮಾರ. ಕೋಲ್ ಅತ್ತಂಬೆ, ಸ್ಟಿಕ್. ಏರ್ಲ ಮೊರೈನ್ ಬಿಟ್ಟು ದೋಂಟಿ ಬನೊಂತೀನಿ. ಪಂಡಿತರ. ಓ ಓ. ಉರಿಂಡುದಾಲ ಪೋಪೆ ಅಂದು. ಅಪ್ಪನ ಪೋಲೆ. ಅಂಚತ್ತು. ಒಕ. ಉರಿನೆಟ್ಟು ಕುಲ್ಲರೆ ಆಪುಜಿ. ಅಪ್ಪನ ಉಂತುಲೆ. ಉಂತಾರ್ಲ ಆಪುಜಿ. ಅಪ್ಪನ ಸೈಲೆ. ಓ, ಈ ಪಂಡಂದು ಯಾನ್ ಪಂಡಿತೇರ್ ನಡೆ ಬೈದೆ, ಯಾನನ್ನು ಡಾಕ್ಟರ್ ಎಲ್ಲಿ ತುಂಬೋಪಿನ ತಮೆ. అరే పుదరుండ్యా. ಉದಾರ ಎಂಕುಲುಂಡು ಯಾಂದಾದ ಕಾಡು ಮನುಷ್ಯನ. యాన్ అంచ పన్న. ಬಗ. అరే లేప పూజిద్దు గుణ మన్మెట ఎడ్డ పుదరుండు. ಆಂಡ. ಲೇಪ ಏಪ ಪೂಜೋರ್. ಇತ್ತ ಪೂಜಿನ ಆಂಡ್. ಒಂದು ಮಸಾಲ ಪಾಪಾಡ್ಲಕ್ಕ ಬೈದನು. ಆ ಗುಡ್ಚಿ ವಚ್ಚಿ ಆರ್ಡರ್ ಆರ್ಡರ್ ಬೇತೆ. ಆರ್ಡರ್ ಬೇತೆ. ಆ. ತೆಲ್ಪಿ ತೆಲ್ಪಿ. ಚಡ್ಡಿ ಬಾರ್ದು ಜನಂಬೆ ಸೈತ್ ಪೋತಿನಿ ಆನೆ ಬಾರ ಮಾರಾಯಣ. ಛೇ. ಚಟ್ಟಿ ಓಟೆ ಪಾಡ್ನಿ. ಏ. ಉಂದೆನೆ ಆಯೆ ಕಟ್ಟಿದೀನಿ. ಕಾಂಡ ತೂಪ ಇಡೆ ಮುಟ್ಟ ಚಡ್ಡಿ ಬಾರ್ದು ಇಂಚ ಪೋಂದುಲ್ಲೆ ಎಲಾಸ್ಟಿಕ್ ಒನ್ ನಾ. ಈತ ಮಲ್ಲ ಆತು. ಇಡತುಲೆ ಇಡತುಲೆ, ಬಾರಿ ಕಂಟಕೊಂಡು ಈ ಫೋಟೋ ತೂನ ಪನ್ಪುಂಡು. ಏಳು ಶುಕ್ರವಾರ ಮಧು ಮಾಂಸ ಬುಡೋಡ್ ನಿಕುಲು. ಆ ಪೂಜೆ ಪಂಡಿತಾರ, ಆ ಪೂಜೆ. ತಾನೆ. ಮಾಸಾನ ಬಿಡುವ ಮಧು ಬುಡ. ಹೌದೇ. ಏನ್ ಕಾಂಡನ ಬಂಗಾಪುಂಡಿ. ಏ, ಆ, ಮಧು ಮಾಂಸ ಬುಡೋಡ್ ಪಂಡ ಅಂಚತ್ತ ಮರ. ಮೀನು ಮಾಸ ಕೋರಿ ಪೂರ ಬುಡೋಡ್ ತಿಂಡ್ರೆ ಬಲ್ಲಿ. ಅಂಚ ನಾನು ನುಂಗೆಲ್ ಮೀನ್ ತಿನ್ನೋಲಿ. ಅವಳ ಮಾಸೋಕೆ ಸೇರ್ ಮತ್ತ ಮಾರೆ. ಏರ್ ಬನ್ನಿ, ನಾವು ನುಂಗೆಲತೆ. ಏ ಪಂಡಿತರೆ, ಅವು ಎಡ್ಡೆ ಉಂಡು. ಇತ್ತೆ ಪಜ್ಜಿ ಮೀನು ತಿನ್ನುಂದಾಂಡ ನಮ್ಮ ಮಾಸ ತಿನ್ಲಕ. ಆಹಾ. ಇತ್ತೆ ನುಂಗೆಲ್ ಮೀನ್ ತಿನ್ನುಂದಾಂಡ ಮೀನ್ ಪುನೊನ್ ತಿನ್ಲಕತೆ. ನಮ್ಮ ಏತು ಪುನೊನ್ ತಿಂತೆ. ಒಂದು ಮಂಡೆಗೆ ಪೋತು ಜಿಂಬೆ. ಆಂಡ ಆಂಡ್ ಆ ಹ್ಮ್ ತುಕ ಅಂದಮೆ నేను ಸಿಟಿ ಸ್ಕ್ಯಾನ್ ಕಡಪುರು. ಆ, ಆ, ಆ. ಪಾಡ್ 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 ಪಾಡ್. ಲೇ ಉರಿಂಡಿಯ ಬೇಗ. ಅಲೆ ಜಪ್ಪು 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 ಜಪ್ ಬೇಗ ಬೇಗ ನಮ್ಮೆ ಮರ್ದು ಪೂರ ಕಲ್ತ ಬೇಗ ಜಪಿ ಜಪಿ ಅವು ಅವೇನು ಅಂತ ಓಡಮೆ ನಿಕಲ್ ಲಾರ್ಜಿ ಬೈದಿ ನಮ್ಮ ಇಜ್ಜಿ ಎಂಕ್ಲು ಇಲ್ಲ ಅಂಚೆನೆ ಜಪ್ಪು ಎಂಕಕುಲು ಬನ್ನಾಗನೇ ಗೊತ್ತಾತು ನೂರೊಂದು ಬನ್ನಾಗ ಒಟ್ಟು ಒಟ್ಟು ಜಪ್ಪುನಕುಲು ಲಕ್ಲೆ ಬೇ ಲಕ್ಕೆ ಅಂಚು ಬೇ ಪಂಡಿತರೇ ಓ ಓ ಗೆಲುವಾಗಲಿ. ಎಸ್ ಎಸ್ ದಾದಿ ಸ್ವಲ್ಪ ದಾದಿ ಪಂಡಿತರು ಉಂದಾದ ನಾಯ್ದ ಕೂಲಿ ಬೇ ನಮ್ಮ ನಾಯ್ದ ಕೂಲಿ ಅವಿನ ಅಂಬಿಗೆ ಹೊರಂಕದು ಮಾಡ್ದ ದಕ್ಕ ಪೋ ದಕ್ಕನ ಪಾನೋಡು ದಕ್ಕನಾಗ ಪಾನೋಡಿ ದಾದಂದೆ ಪರಾ ಕೂಲಿ ಪೋದು ಪಸ ಕೂಲಿ ಬರಾಡು ಪರಾ ಕೂಲಿ ಪೋದು ಪಸ ಕೂಲಿ ಬರಡೆ. ನಮ್ಮ ಟೈಗರ್ ಮಗ ನಾಯಿ ಬಂಡರು ನಾಯಿ ಮೊಗಲ ಚುಚ್ಚಿದಿನ ನಾಯ್ದ ಅರ್ಧ ಟೈಗರ್ ಬಿಸ್ಕೆಟ್ ಮೇಲೆ ನೆಟ್ಟೆಂಬೆ. ಪರಾ ಬಿಸ್ಕೆಟ್ ಬೋದು ಪಸ ಬಿಸ್ಕೆಟ್ ಬರಡೆ. ಯಾಕೆ ಮರಲ ಯಾನ್ ಕೂಲಿಗೆ ಮಾತ್ರ ಬಂದಿನ ಬಿಸ್ಕೆಟ್ ಲಂಚೇನೆ ದಕ್ಕಿದ್ದೀನಿ ನಮ್ಮ ಬಲೆ. ಓ ಅಣ್ಣೋ ಅಣ್ಣೋ ಲೇಪ ಕೊರು ಲೇಪ ಕೊರು ಕೊರು. ನಮ್ನೆ ಉರಿಯುನಿ ಅಂಚ ಓ ದೇವ ಸಂತೆ ಮೀರ್ತಿನೆ ಮುಂಚಿತ ಪಡಿ ಕೊಡ್ತೀನ ಬೇ ಅವು ಇತ್ತೆ ಉರಿ ಉಂಡು ಬೊಕ್ಕ ಚೌಲಿ ಹಾಪುಂಡು ಚೌಲಿ ಕರ್ಮ ಉರಿಯೊಂದುಂಡು ಸಾಸ್ ಕಟ ಪಂಡಿತರ ಇರ ಕಣ್ಣು ತಲ್ಪ ದಾದಾತಿನಿ ಏನ ಇರ ಕಣ್ಣು ತಲ್ಪ ಪೋಂಡ ಆ ಕಣ್ಣು ತಲ್ಪ ಒಬ್ಬಾ ಅಲ್ಲ ಉರಿಯುಂಡ ಆ ಎಂಕಲ ಅಂಚೆನ ಉರಿದೀನಿ ಈ ಬುಲಿ ಪೊಚ್ಚೋ ಈ ಬುಲಿ ಪೊಚ್ಚಿ. ಒಂದೇ ಒಂದು ಕಣ್ಣ ಬಿಂದು ಜಾರಿದರೆ ನನ್ನಾಣಿ ನಿನ್ನ ಕರ್ಮ ಜಾರು ಮೂಡು ಮೂರು ರಟ್ಟರ ಕೆಜಿ ಮಾಸ ಲೇಪಗೋರು ಲೇಪಗೋ ಕೊರು ಕೊರು and cooperative bank cooperative bank ಎನ್ನ ಸೊಸೈಟಿ ಅಕೌಂಟ್ ಅಂಚತ್ತು ಕೋಆಪರೇಟಿವ್ ಅನ್ಪಡು. ಓಕೆ ಕೊರು ಕೊರು ತಂಪು ಆಪುಂಡ ತಂಪು ಆಂಡ ಎಂಚ ತಂಪಾಂಡಿಗೆ ತಂಪ ಅಂದ ದಾನೆ ಕೊಡ್ತೀನಿ ದಾದ ಗ್ರೀಸ್ ಆಂಡು ಆಂಡು ಪೂರ ಆಂಡು ನನ್ನ ಒಂಜಿ ರಟ್ಟರ ತಿಂಗಳು ಪಂದಾಯಿರ ಬಲ್ಲಿ ಅವೇನು ಅವು ಶೇಕ ಒಂದು ಇಲಕ ತೂವ ನೋಡು ಅಪ್ಪನ ಗಾಯ ಪುಡ ಉಂಡು ಶೇಕಾಂಡ ಅವ ಹಾ ಓಕೆ ಹಾ ಸೊ ಇತ್ತೆ ಪಿರೋದ ನುಂಗೋಡಾಂಡ ಯಾನ್ ದಾದತಿ ನೋಡು ಓ ಪಿರೋದ ನುಂಗೋಡಾಂಡ ದಾದತಿ ನೋಡು ಯಾನು ಪಿರೋದನ ಹಾ ಈ ಕಂಡೆ ನುಂಗೋಡಾಂಡ ಚೂರ್ಣ ಕಂಡೆನೆ ತಿನ್ನೋಡು ಪಂಡಿತರ ಓಟೆಗೆ ಲೇಪ ಪೂಜಿದಾರಿ ಗಾಯ ಅಂಚೆನುಂಡು ಸ್ಟಿಚ್ ಬಾರ್ದಿದಾರು ಯಾನ್ ಎಕ್ಕಡೆ ಬಂತೆ ಯಾನ್ ಒಂದು ಲೇಪ ಪೂರ ಕೊರ್ಪಿನ ಪಂಡಿತೆ ಯಾನ್ ಸ್ಟಿಚ್ ಪೂರ ಪಾಡುಜಿ ಬಂದು ಅವನಿಗೆ ಡಾಕ್ಟರ್ ನಾಡೇನೆ ಬೋಡು ಸ್ಟಿಚ್ ಮಾಡ್ರ ಇತ್ತೆ ಹೆಂಗೆ ಇತ್ತೆ ಎಂಜಿನ ವಿಷಯ ಎಂಜಿನ ಸ್ಟಿಚ್ ಮಾಡುವಡಿಗೆ ಸ್ಟಿಚ್ ಮಾಡುದು ನಾ ಎಂಚ ತುಚಿದಿನಿಂದ ಹೆಂಗೆ ಗೊತ್ತುಂಡು ಹೆಂಗೆ ಸ್ಟಿಚ್ ಎಂಚ ಗೊತ್ತಾವ್ಡು ನಮ್ಮ ನಿಕ್ಲೆಗೆ ನಾಯಿ ಚುಚಿದಿನತ್ತ ಎಂಚ ಚುಚಿದಿನ ಎಂಚ ಮರಲಂಬೆ ಅಂಚತ್ತಂಬೆ ಇತ್ತ ಉಂತುನಾಗ ಚುಚಿದಿನ ಕುಲ್ಲುನಾಗ ಚುಚಿದಿನ ಪೋನ ಬಣ್ಣ ತುಚಿದಿನ ಅಂಚತ್ತು ಇತ್ತೆ ಯಾನ್ ಫೋನಾಗ ಪಿರೋಡ್ ಬಂದು ಚುಚಿದಿನ ಅಂದ ಇತ್ತೆ ಸ್ಟಿಚ್ ಸ್ಟಿಚ್ ನಿಕ್ಲೆಗೆ ಬೋರ್ಡೇ ಬಂದಾಂಡ ಉಂಬೆ ಸ್ಟಿಚ್ ಪಾಡುವೆ ನಮ್ಮ ಬೋಲೋ ಅಂತ ಪಾಡೋಲಿ ಅತ್ತ ಪಾಟ್ ಹಾ ತುಕ ಕೋಆಪರೇಟ್ ಮನ್ಪ್ಲೆ ಆಗಲ ಕೋಆಪರೇಟ್ ಮನ್ಪ್ಲೆ ಹಾ ಕೋಲ್ ಬತ್ತಲೆ ಕೋಲ್ ಬತ್ತಲೆ ಇರ್ನ ಸ್ಟಿಚ್ ರೇಟ್ ಏತ್ ಮೇರ ಯಾನ ರಿಕ್ಷಾದ ಟಾಪ್ ಗಂಡ ಎನ್ಮ ಸರ್ ಅದೇ ತೊಂದ್ರೆ ಮಗ ನಿಕ್ಕುಲೆ ಸ್ಪಂಜ್ ರೆಗ್ಸಿನ್ ನೂಲು ಕಂದು ಕೊರ್ಪುನ ನನ್ನ ಒಂಜರೆ ಲೇಬರ್ ಅತೆ ಪೊರುಸುಜಿ ಏರಿಯಾ ರಿಕ್ಷಾದ ಟಾಪ್ ಪೊಲ್ಲು ನಾಯಿ ಏ ಏ ಏ ಅವಲ್ಲ ಪೊಲ್ಲುನು ಮೂಲ ಪೊಲ್ಲುನು ಅವಳು ರೆಗ್ಸಿನ್ ಮೂಲ ಚರ್ಮ ಆತೆ ಅದೇ ಕಮ್ಮಿ ಕಮ್ಮಿ ನಮ್ಲೆ ಪೊಲ್ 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 ಒಯ್ಕ್ ಒಯ್ಕ್ ಕತ್ತೇರಿ ಕತ್ತೇರಿ ಬರ್ಚಿ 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 ನೇ ಕಟ್ವನ್ ಪಿಯಾ ಕಟ್ವನ್ ಪು ಯಾನ ಸನ್ನಿಲೆ ಫೋನ್ ರಿಂಗ್ ಆಪಣ ಕೊರ್ ಕೊರ್ ಹಲೋ ಹಾ ಬಲ್ಲೆ ಅಂದ ಪಂಡಿತೇನೆ ಓ ಅಂದು ನಾಯಿ ಚುಚ್ಚಿದಿನ ರಡ್ಡು ಜನ ಬೈತೇರು ಮೂಲೆಯಲ್ಲೇರು ಅಂದಂದು ಮೂರು ಆಂಡು ಲೇಪ ಪೂಜಿದು ಪೂರ ಆಂಡು ಇತ್ತ ಕಡಪುರ ಏನು ದಾದೆ ಚುಚ್ಚಿದಿನ ನಾಯಿ ಮರಲ ನಾಯ ಸೈತುಂಡ ನಮ್ಮ ಏ ನಿಕ್ಲೆಗೆ ಚುಚ್ಚಿದಿನ ನಾಯಿ ಮರಲ ನಾಯಿಗೆ ಅವು ನಾಯಿ ಸೈತನ್ಗೆ ಮಾರಾಯ ಬೋಲ ಮೇ ಡಾಕ್ಟರ್ ಬೋಲ ಇಂಜೆಕ್ಷನ್ ಕಂತಲೆ ಮೇ ಬೇಗ ಪೊಲೀಸಿನ ಗಿಲ್ಪಿ ಸುರಾಪುನು ಓ ಗಿಲ್ಬಿ ಸತ್ತ ನಮ್ಮ ರೇಬಿಸ್. ಅವೇ ಅವೇ ನೇ ಈರ್ಲ ಪೋದು ಇಂಜೆಕ್ಷನ್ ತೆತ್ತೊಂದು ಬಲೆ ಪೋಲೆ. ಯಾಂದ ಆಗ ಮಾರ ಅಕ್ಲೇ ಚುಚ್ಚಿದಿನ ತಕುಲ್ ಬಾಡು. ನೇ ಪಂಡಿತರ ಈರ್ಲ ಪೋದು ಇಂಜೆಕ್ಷನ್ ತೆತ್ತೊಂದು ಬಲೆ. ನಮ್ಮ ಪೋಲೆಂಬೆ ಬೇಗ ಪೋಲೆಂಬೆ ಯಾಂದ ಆಗ ಮೆ ಬೋಡು. ಆ ನಾಯಿ ಇರೇಗ ಚುಚ್ಚಿದ್ಜೆ. ವಿ ಫೋರ್ ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ ಫೋರ್ ನ್ಯೂಸ್ ಮುನ್ನುಡಿ ಮುನ್ನಡೆಗಾಗಿ.